ಶರಣು. ಯಕ್ಷಗಾನದ ಕಲೆ ಮಂಡಂಚ ದೇವಿಮಾತ್ಮ್ಯಾಪುಂಡು ಮಸ್ತ್ ಕೊಟ್ಟು ಬರಕೆದ ದೇವಿಮಾತ್ಮ್ಯಾಪುಂಡು ದೇವಿಮಾತ್ಮೆಗೆ ಬೋದು ಬರ್ಪಣಮ್ಮ. ಆ ಜಗನ್ಮಾತ ಇತ್ತನೆ ಓಳು ಕದಮ್ಮವನಟ್ಟು ಏತ್ ಜನ ರಕ್ಕಸಿರು ಬರ್ಪುಜೆರ್ ಬೊಲ್ಪು ಮುಟ್ಟ ಎಂಕೋಲಿಯೋಡು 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 ಬೇರೆಗಳ ಒಲಿ ಅಂದೆ ಬತ್ತನ ರಕ್ಕಸೆರನ್ನು ಬಲಿ ಕೊರ್ದು ಮಹಾಕಾಳಿ ಮಹಾಲಕ್ಷ್ಮಿ ಮಹಾಸರಸ್ವತಿ ಬಂಡದ ರಾಮಾಯಣಿ ಇಲ್ಲಲ್ ಬತ್ತು ಪೂಜೆ ಮಲ್ಪ ಅಂಚಿನ ದೇವಿಮಾತ್ಮೆ ತೂದು ಬತ್ತದು. ಎಂಕಲಿ ಇನ್ಸ್ಟಾಗ್ರಾಮ್ ಫೇಸ್ಬುಕ್ ಪಾಡ್ನಂಚಿನ ಒಂಜಿ ಫೋಟೋಕ್ಕು ಏರಾವರಿ ಗುರ್ತಜ್ಜನ 100 ಲೈಕ್ ಕೊರ್ದು ಪುಗಾರಿಯ ಬಂಡದು ಸುರುಕಾಯಗ ಒಲಿಪುಣಿ ಅಪ್ಪೆಮ್ಮಡ ಪಣಂದೆ ಬಲಿಪುಣಿ 35 ಪೀಸಾದ ಫ್ರಿಜ್ಜಿಡು ಕುಲೋ ಏತು ದೇವಿ ಮಾತ್ಮೆ ತೂದು ಬತ್ತಂದಲ್ಲ. ನಮಡ ದುರ್ಗಾ ಶಕ್ತಿ ಜಾಗೃತಿ ಆಗಿಂದ ದಾನೆ ಪ್ರಯೋಜನ ನಾನ ಆವಡಾಯನೆ ದುಷ್ಟ ಶಕ್ತಿ ನಮಡ ಬನ್ನಗ ನಮ ದುರ್ಗಾ ಶಕ್ತಿಯಾದ ಪರಿವರ್ತನೆ ಆವಡಾಯನ ದಿನ ಬೈಪರು ಬತ್ತುಂಡು. ಬರ್ಕತನ ಮದ್ಮೆಗೆ ಹೋಯರಂಡೆ ಹಾರ ಹಾಕುವಾಗ ಕೈ ತಾಗಿದ್ದಕ್ಕೆ ಮುರಿದು ಬಿದ್ದ ಮದುವೆ. ಬಪ್ಪಂಗಾಯ್ದ ಓಟೆ ಹಿಡಿದು ಕಡೆ ಆದ ಪರಿಸ್ಥಿತಿ ಇನಿ ಒಂಜಿ ಬರ್ತುಂಡು. ಗಂಡನಲ್ಲಿ ಶೌಚಾಲಯಕ್ಕೆ ಹೋಗ್ಲಿಕ್ಕೆ 10 ರೂಪಾಯಿ ಕೇಳಿ ಪ್ರಿಯಕರನೊಂದಿಗೆ ಪರಾರಿ. ಶೌಚಾಲಯಕ್ಕೆ ಹೋದ್ 10 ರೂಪಾಯಿ ಕೇಳಿದ್ದು ಪ್ರಿಯಕರನೊಂದಿಗೆ ಆಡ 10 ರೂಪಾಯಿ ಜನ ಒಟ್ಟಿಗೆ ದಯ ಬಳಿತೀನಿ ನನಗೆ ಇಂಚಿನ ಪರಿಸ್ಥಿತಿ. ಮದುವೆ ಮಂಟಪದಲ್ಲಿ ವಧುವಿಗೆ ಬಲವಂತವಾಗಿ ಸಿಹಿ ತಿನ್ನಿಸಿದ ವರ. ಬೇ ಮೈಸೂರು ಪಾಕ ತಳ್ಳೊಂದು ಅಲ್ಲಿಗೆ ಮನಸ್ಸಿಜ್ಜಿ, ಬಹುಶಃ ಕ್ಲಿಪ್ ಬಾರ್ದಿತ್ತನ ದಾನ. ಅಲ್ಲಿಗೆ ಮನಸ್ಸಿಜ್ಜಿ ದಿಬ್ಬದಿಯ ಒಂಜಿ ಮಂಟಪ ಒಂದು ಮೊರನೆ ಆತನ ವಿಡಿಯೋ ಅಲ್ಲೇ ಆನ್ಲೈನ್ ಲೆಕ್ಕ ಗಟ್ಟಿ ಇತ್ತಿ. ಆ ಎಲ್ಲ ಬಡಿದಿನ ಬಗ್ಗದ್ದಿದ್ದು ಡಿಬ್ಬದಿ ಮಂಟಪ ಕೊಡು. ಆತನಗ ಅರ್ಚಕರು ಮಾಂಗಲ್ಯ ಕಂತುನೆದಾಣೆ ನನ್ನ ಜೀವನ ಈತೇನ ಬಂಡದ ಆರತಿ ಬತ್ತೊಂದು ಆರು ಹೋಗಿ ಬಣ್ಣ ಮಾಂಗಲ್ಯಂ ತಂತು ನಾಣೇನ ಮಮ ಜೀವನ ಏತುನ ಬಂಡ್ರೆ ಮೂಳು ಕಂತ ಶುರು ಆತನತ್ತ ಪಕ್ಕ ಓಡೆ ಮಮ ಜೀವನ ಹೆಂಚಿನ ವಸ್ತಿ. ಮದುವೆ ಮಂಟಪದಲ್ಲಿ ವಧುವಿನ ಕೆನ್ನೆ ಸವರಿದ ವರ, ಕೆನ್ನೆಗೆ ಬಾರಿಸಿದ ವಧು. ಬೇಗ ಬೈಯಾಡ್ದಕ್ಕ ಸವರ್ಯರ ಸನ್ನಿ ಸವಾರಿಯರ್ನೇ ತಗೋರ್ನೆ ಈ ನಮ್ಮನೆಲ್ಲ ನ್ಯಾಮ ಸಾರ ಅವಳು ಬಾಪೆತ್ತ ಉಪ್ಪಾಡ್ಕೊಂಡು ದೀತಿಗೆ ಬೇ ಸವಾರಿಯರ ಶುರು ಮಾಡಿ. ಮದುವೆಂಗೆ ಯಾವತ್ತಿದ್ದ ಹುಡುಗಿ ಮದುವೆ ಆತು ನಾಪತ್ತೆ. ಸಾಲ ಮಲ್ತದು, ಹಾಲು ಬುಕ್ ಮಲ್ತದು, ಲಕ್ಷ ಕಟ್ಟಲದ ಜವಳಿ ದೆತ್ತದು, ನಟ ಮಧ್ಯಾಹ್ನ ಹೋದ ಕಾಕಾಜಿ ಕೊರ್ದು ಅಡಿಗೆ ದಕ್ಕಲು ಬತ್ತ ಅಡಿಗೆ ಮಲ್ತದ ಅಪ್ಪಳ ಕಾಯ್ಪೆರಾನಗ ಬಲಿಪುವಣೆ ನಮ್ಮ ಇಂದು ನಮ್ಮ ಅಪ್ಪ ಮಡ ಗೊಬ್ಬುಣ್ಣ ಎಜುಕೇಟೆಡ್ ಆಯ್ನ. ಈ ಶಾಪಗ್ ಏತ್ ಜನ್ಮ ದೇತೊಂದು ಬರೋಡವು. ಐಕ್ಯ ಪಣ್ಪುಣಿ ಪ್ರೀತಿ ಪ್ರೇಮ ಪ್ರೀತಿ ಪ್ರೇಮ ಪ್ರೀತಿ ಪ್ರೇಮ ಏತ್ ಜೀವ ಒಂದು ಪ್ರೀತಿ ಮಲ್ಪುಡ್ಚಿ ನಾನು ಪಣ್ಪುಚ್ಚಿ ಪಂಡಗೆಲ್ಲ ದಕ್ಲೆಗ್ ಅವನ್ ಪಂಡ ಕೋಡೆ ಶುರು ಮಲ್ತನ ಕ್ಲಿಪ್ಪಿ ದೆತ್ತಿ ದೆತ್ತಿ ಲಗಡಿ ದೆತ್ತಿ ನನ್ನ ಪಕ್ಕಡಲೆತ್ತೆ ಲಗಡಿ ದೆತ್ತಿ ಸ್ಪಂದನದ ಕಲ್ಲೆತ್ತೆ ಲಗಡಿ ದೆತ್ತಿ. ಪ್ರೀತಿ ಮಲ್ಪೊಡ್ಚಿ ನಾನು ಖಂಡಿತವಾದಲ ಪಡ್ಚಿ. ಒಂಜಿ ವೇಳೆ ಪ್ರೀತಿಡು ದುಂಬಬಹುದು ಬೊಣ್ಣವಡು ಆಣಾವಡು ಎಲ್ಲರದು ಬಕ ನಿನ್ನನ್ನು ಬುಡ್ದು ಬೋಂದುಲ್ಲ ಬಣ್ಣ ಸಯ್ಯರ್ಲ ಬಾಯರವಲ್ಲಿ ಕೆರಿಯರ್ಲ ಬಾಯರವಲ್ಲಿ ನಿನ್ನ ಎದುರುಡು ಪೊರ್ಲುಡು ಜೀವನದೆತ್ತು ತೋಜಿದ ಇಂಚಲೆಪ್ಪು ಬರುಡು ಮಣದಂಡದಕ ಪೊರ್ಲುದ ಜೀವನದೆಪ್ಪು ಅಂಚಿನ ತಾಕತ್ತಿತ್ತನಗಳು ಮಾತ್ರ ಪ್ರೀತಿ ಮಲ್ಪೆರಬಿದಾಡು. ಕೆರಿಯರ್ಲ ಸಯ್ಯರ್ಲ ಪ್ರೀತಿ ಮಲ್ಪೆರತ್ತು ಇರ್ತೀನಿ. ಅವ ಕಂಪೌಂಡ್ ಆಡಿ ಬಂದ 35 ಸರ್ತಿ ಕುತ್ತಿದ. ಇವ ಅವರನ್ನು ಮಾರ್ಗದ ಬದಿಗೆ ಬರ್ಲಿಕ್ಕೆ ಹೇಳಿದ, 60 ಸರ್ತಿ ಕುತ್ತಿದ. ಯಾಕೆ ಪ್ರೀತಿ ಮಲ್ಪಡ. ಒಂಜಿ 18 ವರ್ಷದ ಜವಂದಿ ಬತ್ತದು ದೇವಸ್ಥಾನಡು ಒಣಸು ಮಲ್ಪ ಬಂದು ಪಿದಾಡ್ನಾಗ ಉಪ್ಪಾಡು ಬಳಸುನಾಗ ಅವರಿಗೆ ಪಂಡೆಗೆ ಪ್ರಿಯೆ ನಾನು ನಿನ್ನನ್ನು ಪ್ರೀತಿಸ್ತೇನೆ. ಬಲ್ಬಂಡಾಳೆ ಜಾತ್ರೆಗೆ ಬರ್ತೇನೆ ಅತ್ತೆ ಪುಣ್ಯಾತ್ಮ. ಈ ಉಪ್ಪಾಡು ಬಳಸುನಾಗನೇ ನಿಕ್ಕ ಪ್ರೀತಿ ಬರ್ತನ ನಾನು ಏಳೆನ್ ಮೈಟ ಮುಂಡತ್ತದೆ ಈತ ಬೇಗ ಇಂಚ ಪ್ರೀತಿ ಬರ್ತದೆ. ಆತನಗ ಅಯ್ಯಪಂಡೆ ಓ ಪ್ರಿಯೆ, ಆ ನಿನ್ನ ನೀಲವಾದಂತಹ ಜಡೆ, ಆ ನಿನ್ನ ದಂತ ಪಂಕ್ತಿ ನನ್ನ ಮನಸ್ಸನ್ನು ಸೂರೆಗೊಂಡಿದೆ, ಹಾಗಾಗಿ ಪ್ರೀತಿಸ್ತೇನೆ. ಆವು ಬಣ್ಣ ತಗೊಂಡು ಪ್ಲೇಟ್ ತಿರುತ್ತದೀನಿ ಟೋಪನ್ದ ಸೆಟ್ಟಲ್ಲ ಕೂಲಿದ ಸೆಟ್ಲ ಲಕ್ಕಾದ ಕೈಟಿದೀಯಲ್ಲ ಅದು ಕೊಂದೋಗು ನನಗೆ ಬೇಗ ಅದು ಕೊಂಜ ಮಾತಾಡಕ್ಕೆ ಐತದ್ದು ನಿನಗೆ ಪ್ರೀತಿ ಬಂದ ಕಾರಣ ಅದು ಕೊಂದೆ ಶೋಕ ಚಾಲಿತ್ತು ಪೂಜೆ ಬಂದು ಆತಾನಗ ಉಪ್ಪಾಡ್ದ ಚೌಂಟು ಪತ್ತೊಂದು ಬಲ್ತನೇ ಸಂತೆ ಕಟ್ಟೆಡು ಉಂಟು ನೀವು ನೆಕ್ಕು ಜೋಕುಲು ಸೈಪು ದಯಮಲ್ತ ಅಂಚೆ ಮಲ್ತಾರ ಪೂವಣ್ಣ. ನಾನು ವಾಸ್ತವ ವಿಷಯಡೆ ಕಾರ್ಯಕ್ರಮ ಅನ್ಕೊಂಡು ಒಕ್ಕಡೆ ಶ್ಲೋಕ ಬಂಡದು ಮಂಗೆ ಅನ್ಕುಚಿ ಶ್ಲೋಕ ಅರ್ಥ ಅಂಡ ಇಜಿನ ಕುಟ್ರಾಣಿ ಕುಸುಮಣ ಪೀಣಿಯ ಅಂಚಾದು ಇಂಚ ಮಲ್ಪರ ಬಲ್ಲಿ ಐಕ್ ನಮಡ ದುರ್ಗಾ ಶಕ್ತಿ ಜಾಗೃತಿ ಯಾವ ನಮಡ ದುರ್ಗಾ ಶಕ್ತಿ ಜಾಗೃತಿ ಆವಡ ಆ ಕಲ್ಯ ಪಂಡ ಏರು ಆ ಶಾರದಾ ಮಾತೆ ಪಂಡ ಏರು. ಕಲಾದಿದೇವಿ ಬ್ರಹ್ಮನ ಬ್ರಹ್ಮನ ಅಂದ್ರೆ ಜನ ತುಂಡಂತೆನಾರು ಹೊಸ ಬ್ರಹ್ಮಣ ಅನ್ಪೆ ಅಮ್ಮಣ ಅನ್ನೋದು ಅಂದ್ರೆ ಈ ತೋರ್ತು ಅಮ್ಮಣ ನಿಂಪುದೆ ಬ್ರಹ್ಮಣ ಬ್ರಹ್ಮನ ಬ್ರಹ್ಮಣ.